ಈ ಪಾಯಿಂಟ್ ತೆಗೆದು ಸಂಬಳ ಐತಿಪ್ಪಲ್ಲಿ ಹಂಗೆ 12 ಗಂಟೆ ಗೊತ್ತಾವ 12 ಗಂಟೆ ಗೊತ್ತಾವ What's your story? What's your sign? It's like we're twin flames in a different life. Deep connection lights a spark. It's like you know me in the depths of my heart. We're dreamers. Don't care what other people say. We're living like this could be our final day. We're dreamers. Don't care what the others say. We're doing this in our own way. We come alive in the nighttime. It's something about how we dance in the moonlight. That look in your eyes, it tells me that you want me and all my loving. We come alive in the nighttime. You and I, we come alive. We come alive. We come alive. What's your weakness? What's your type? Somehow I wanna know all about you. Deep connection lights a spark. Like you already know me when we dance in the dark. We're dreamers. We're living like this could be our final day. We're dreamers. We're doing this in our ಯಾವ್ದಂಗೆ ಸ್ಟೇಟ್ಮೆಂಟ್ ಆಫ್ ಜೊತೆ
ಒಂದು ಕುಡ್ಲಡವ ಈಗ ಎರಡು ಬಣ್ಣಾಗ ಬಂದು ಅವ್ರ ಮೀಟಿಂಗ್ ಒಂದು ಬರ್ತಾರೆ ಗಡಪ ಅವು ಗೊತ್ತಾಯ್ತು ನಾನು ಹೊಡೆಗಿರ ಅವರೆಲ್ಲ ಮೀಟಿಂಗ್ ಒಂದು ಬರ್ತಾನೆ ಹೌದು ಹೌದು ಸರಿ ఆయన ఇచ్చిన సేక్ అప్పుడు అభినవ్ ಬೇಕಾಗ್ಬೋದಣ್ಣ ಮಿತ್ತೆ ತೀರ್ಬೋಣ ಮಿತ್ತೆ ಕೊಂಡೆ ದಾದಾ ಅವು ఆయన ಇಂಚ ಒಂದು ಸೇಕ್ ಅಪ್ಪಣ ಬೇಕಾಗ್ಬೋಣ ಈ ಕಾಮನ ಬಿಲ್ಲು ಬಂದ ಅಂದತ ಇಂದಿತ್ತ ಕಡಬ ಹೋಗುವ ಕಡಬ ಗೊತ್ತಿದೆ ಇಂದು ರೀತಿ ಸರ್ ಕಾಮನ ಬಿಲ್ಲು ಉಂಡತ್ತ ಅವು ದೇವರಿ ವೈಟ್ ಬಂದ್ಪುಣ ಫೈಟ್ ಬಂದ್ಪುಣ ಅವು ವರಿ నేను గుప్పు ಪಾಯಿಂಟ್ ಒರಿಪುಣದ ಬಾಲ್ದಿ ದಕ್ಕದ ಬಿಡ್ಪುಣೆ ಅಲ್ಲಿ ಮಿತ್ತೇರ ಫೈಟ್ ಬರೋದಿಲ್ಲ ಅನ್ನತ ಅವೇ ಬಾಲ್ದಿ ದಕ್ಕದ ಬಿಡ್ಪುಣೆ ಅಂದು ಅಂತ ಮಿಕ್ಸ್ ಮಗ ಸಂತೋಣ ಇಂದು ವಿಷಯ ಐತೆ ಗೊತ್ತಲ್ಲ ಈ ಫೈಟ್ ತೆಗಲಿ ಸಂಬಳ ಐತಿ ಇಪ್ಪಲ್ಲಿ ಒಂದು 2 ಸಾವಿರ 12 ಗಂಟೆ ಗೊತ್ತಾವ ಹನ್ನೆರಡು ಎಲ್ಲ ಗೊತ್ತಾವ ಮಗ ಇಂದು ಮುರನಂಜನ ಕಡ್ಬಿಡ್ತೇನೆ ಅದ್ರ ನಂಬರ್ ದಿಕ್ಕುದಿಲ್ಲ ಇಮೇಲ್ ಮಲ್ಪುಗ ಒಂದು ಬಿಟ್ಟಾರ ಕಡ್ಬಿಡು ಇಮೇಲ್ ಮಲ್ಪುಗ ಇಮೇಲೆ ಮಲ್ಪಗ ಬುಕ್ಕ ಇನ್ನ ನೆಟ್ ವರ ಇನ್ನುಲ್ಲದ ಮುಖ